ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/4/26. ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ಭೋಲನಾಥ ಮಸ್ತ್ ಪ್ರಿಯ ಬಾಬಾ ನಿಕ್ಲ್ನ ಎದುರುಡು ಕುಲ್ತೆರ್. ನಿಕ್ಲು ಪ್ರೀತಿದ ನೆನಪು ಮನ್ಪುಲೆ, ಅಪಗಾರನ ಜೊತೆ ಲಗನ್ ಜಾಸ್ತಿ ಒಂದು ಪೋಪುಂಡು, ವಿಘ್ನಲು ಸಮಾಪ್ತಿ ಆಪುಂಡು. ಪ್ರಶ್ನೆ: ಬ್ರಾಹ್ಮಣ ಜೋಕ್ಲೆಗ್ ವಾ ಪಾತೆರ ಸದಾ ನೆನಪುಪ್ಪುನಗ ಏಪಗ್ಲ ವಿಕರ್ಮಾದುಪ್ಪುಜಿ? ಉತ್ತರ: ವಾ ಕರ್ಮೊನು ಎಂಕುಲು ಮಲ್ಪೆನೋ, ಎಂಕ್ಲೆನ್ ತೂದು ಬೇತೆಕ್ಲು ಮಲ್ಪೆರ್ ಇಂದು ನೆನಪುಪ್ಪುನಗ ವಿಕರ್ಮ ಆಪುಜಿ. ಒಂಜಿ ವೇಳೆ ಎರೆಂಡಲ ಮುಚ್ಚಿದ್ದಿ ಒಂದು ಪಾಪಕರ್ಮ ಮಲ್ತೆರಡ ಅಕುಲು ಧರ್ಮರಾಜಾದ್ ಮುಚ್ಚಿದ್ದಿಯರೆ ಸಾಧ್ಯ ಇಜ್ಜಿ, ಕೂಡಲೇ ಶಿಕ್ಷೆ ತಿಕ್ಕುಂಡು. ತುಂಬು ಪೋಯಿಲಕನೆ ನಿಯಮಲು ನಲ್ಲ ಕಠಿಣ ಒಂದು ಪೋಪುಂಡು. ಈ ಇಂದ್ರ ಸಭೆಟ್ ಪತಿತೆರ್ ಏರ್ಲ ಮುಚ್ಚಿದ್ದಿ ಒಂದು ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಗೀತೆ. ಭೋಲನಾಥರ್ದು ಭಿನ್ನ ಏರ್ಲ ಇಚ್ಚೇರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲೆಗ್ ತೆರಿದಂಡು. ಇತ್ತೆ ಆತ್ಮಿಕ ಬಾಬಾ ಇಂಕ್ಲೆಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನಂ ತೆರಿಪೊಂದುಲ್ಲೆರ್. ಅರ್ನ ಪುದರೆ ಅದುಂಡು ಭೋಲನಾಥ. ಬಾಬಾ ಮಸ್ತ್ ಮುಗ್ಧಾದುಪ್ಪೆರ್. ಏತ್ ಪಂಡ ಏತ್ ಕಷ್ಟನು ಸಹನೆ ಮಲ್ತಂಡಲ ಜೋಕ್ಲೆಗ್ ಓದವೆರ್, ಪಾಲನೆ ಮಲ್ಪೆರ್. ಕುಡ ಅಕುಲು ಮಲ್ಲಾಯಿ ಬೊಕ್ಕ ಮಾತೆಲ್ಲ ಅಕ್ಲೆ ಕೊರ್ದು ಯಾನ್ ವಾನಪ್ರಸ್ಥನು ಸ್ವೀಕಾರ ಮಲ್ಪೆ, ಯಾನ್ ಎನ್ನ ಕರ್ತವ್ಯನು ಪೂರ್ಣ ಮಲ್ತೆ, ನನ್ನ ಜೋಕ್ಲೆಗೆ ಗೊತ್ತು ಪಂದು ತೆರಿಯುನೀರು. ಐದವರ ಬಾಬಾ ಮುಗ್ಧಾದುಪ್ಪೆರತ್ತೆ. ನೆಲ ಸಹ ಬಾಬಾ ನಿಕ್ಲೆಗ್ ತೆರಿಪೆರ್. ದಯಪಂಡಾರು ಭೋಲನಾಥ ಆದುಪ್ಪೆರ್. ಎಂಚ ಲೌಕಿಕ ಅಪ್ಪಗ್ಲ ಸಹ ಪನ್ಪೆರ್, ಆರ್ ಏತ್ ಮುಗ್ಧಾದುಪ್ಪೆರ್. ಆರಂತೂ ಹದ್ದುದ ಭೋಲ ಪಂಡ ಅಕ್ಲಂತು ಹದ್ದುದ ಭೋಲ ಆಯಿರು. ಅಂಡ ಮೇರ್ ಬೇಹದ್ದುದ ಭೋಲನಾಥ ಆದುಲ್ಲೆರ್. ಪರಮಧಾಮರ್ದು ಪರತ್ತು ಪ್ರಪಂಚ ಪರತ್ತು ಶರೀರಡು ಬರ್ಪೆರು. ಐನಿರ್ದವರ ಮನುಷ್ಯರು ತೆರಿಯು ನೀರು ಪರತ್ತು ಪತಿತ ಶರೀರಡು ಎಂಚ ಬರಲಿ. ತೆರಿಯೋನಂದಿನ ಕಾರಣ ಪಾವನ ಶರೀರದ ಕೃಷ್ಣನ ಪುದರ್ನು ಪಾರ್ದು ಬಿಡ್ತೇರು. ಈ ಗೀತೆ ವೇದ ಶಾಸ್ತ್ರ ಇಂಚಿನ ಕಲ್ಪದ ಬೊಕ್ಕಲ ಆಪುಂಡು. ತುಲೆ ಶಿವ ಬಾಬಾ ಏತ ಮುಗ್ಧಾದುಪ್ಪೆರ್. ಆರ್ ಮುಲ್ಪ ಬನ್ನಗ ಸಹ ಎಂಚ ಬಾಬಾ ಮುಲ್ಪನೆ ಕುಲ್ದಿರು ಪನ್ಪನ ಅನುಭವ ಆಪುಂಡು. ಈ ಸಾಕಾರ ಬಾಬಾಲ ಸಹ ಭೋಲಾತ್ ಅಲ್ಲ ಬೋಲಾತ್ತೆ. ಒವ್ವೆ ಶಬ್ದಾವಡು ತಿಲಕವಾಡು ಇಜ್ಜಿ. ಮಸ್ತ್ ಸಾಧಾರಣ ಬಾಬಾ ಆದುಲ್ಲೆರ್. ಜೋಕ್ಲೆ ತೆರಿತಂಡು ಇತ್ತು ಮಾತ ಜ್ಞಾನವನ್ನು ಶಿವಬಾಬನೆ ಕೊರ್ಪೆರ್. ಇಂದೇನು ತೆರಿಪೇರೆ ಬೇತೇರುಗ್ಲ ಶಕ್ತಿ ಇಜ್ಜಿ. ದಿನ ಪ್ರತಿದಿನ ಜೋಕ್ಲ ಲಗನ್ ಜಾಸ್ತಿ ಅವನು ಪೋಪುಂಡು. ಬಾಬನ ಏತ್ ನೆನಪು ಮಲ್ಪರೋ ಆತ್ ಪ್ರೀತಿ ಜಾಸ್ತಿ ಆಪುಂಡು. ಮಸ್ತ್ ಪ್ರಿಯ ಬಾಬತ್ತೆ. ಇತ್ಯಾತೆ ಅತ್ ಭಕ್ತಿ ಮಾರ್ಗೊಡ್ಲ ನಿಕುಲು ಮಸ್ತ್ ಪ್ರಿಯ ಬಾಬರ್ದು ತೆರಿಯುಂದಾರು. ಬಾಬಾ ಇರು ಬತ್ತರಡ ಬೊಕ್ಕ ಮಾತೆರ್ದಲ ಪ್ರೀತಿನ ದೆತ್ತದು ಇರ್ನ ಒಟ್ಟಿಗೆ ಪ್ರೀತಿನ ದೀಪ ಪಂದು ಪನ್ನೊಂದು ಬೈದೇರು. ಇತ್ತೆಲ್ಲ ಸಹ ನಿಕುಲು ತೆರಿಯುಂದಾರು. ಅಂಡ ಮಾಯದ ಮಾಯೆ ಬಾಪನ ಜೊತೆ ಆತೊಂಜಿ ಪ್ರೀತಿಂದಿಯರ ಬುಡ್ಪುಜ್ಜಿ. ಮಕ್ಕಳು ಏನನ್ ಬುರ್ದು ಬಾಬನು ನೆನಪು ಮಲ್ಪುನವು ಮಾಯೆಗೆ ಇಷ್ಟ ಇಜ್ಜಿ. ದೇಹಾಭಿಮಾನಿಯಾದ ಏನನ್ನೇ ಪ್ರೀತಿ ಮಲ್ಪಾಡು ಬಂದು ಅವು ಇಷ್ಟ ಮಲ್ಪುನು. ಐನಿರದವರ ನೇತೊಂಜಿ ವಿಘ್ನನು ಪಾಡುಂಡು. ನಿಕ್ಲು ವಿಘ್ನನು ಪಾರು ಮಲ್ಪೊಡಾಪುಂಡು. ಜೋಕ್ಲು ಅಂತ ಅಂಡಲ ಪರಿಶ್ರಮ ಮಲ್ಪೊಡಾಪು. ಪುರುಷಾರ್ಥದೆ ನಿಕ್ಲು ತಮ್ಮ ಪ್ರಾರಬ್ಧನು ಪಡೆವರು. ಜೋಕ್ಲೆ ಗೊತ್ತುಂಡು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಏತೊಂಜಿ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಸುರುಕಾದ ವಿಕಾರದ ದಾನ ಮಲ್ಪೊಡು. ರಡ್ಡನೆಯದು ಬಾಬಾರ್ದು ಅವಿನಾಶಿ ಜ್ಞಾನರತ್ನದ ದಾನ ತಿಕ್ಕೊಂಡು ಐನು ದಾನ ಮಲ್ಪೊಡಾಪುಂಡು. ಆ ಅವಿನಾಶಿ ದಾನರ್ದು ನಿಕುಲು ಮಸ್ತ್ ಧನವಂತ ಆಪರು. ಜ್ಞಾನ ಆದಾಯದ ಮೂಲ ಆದುಂಡು. ಅವು ಶಾಸ್ತ್ರದ ಜ್ಞಾನ, ಇದು ಆಧ್ಯಾತ್ಮಿಕ ಜ್ಞಾನ ಆದುಂಡು. ಶಾಸ್ತ್ರ ಇಂಚಿನೇನು ಓದುದು ಮಸ್ತ್ ಸಂಪಾದನೆ ಮಲ್ಪೇರು. ಒಂಜಿ ಕೋಣೆಡು ಗ್ರಂಥ ಇಂಚಿನೇನು ದೀವೊಂದು ಒಂತೆ ಓದುದು ತೆರಿಪಂಡಲ ಸಹ ಸಂಪಾದನೆ ಆದ ಬಿಡ್ಪುಂಡು. ಅಂಡ ಅವು ಯಥಾರ್ಥ ಜ್ಞಾನ ಆಗ್ತದೆ. ಯಥಾರ್ಥ ಜ್ಞಾನನು ಒರಿ ಬಾಬನೆ ಕೊರ್ಪೆರು. ಓಡೆ ಮುಟ್ಟಗಿ ಜ್ಞಾನ ತಿಕ್ಕುಜೋ ಅಡೆ ಮುಟ್ಟಗಿ ಮನುಷ್ಯನ ಬುದ್ಧಿ ಶಾಸ್ತ್ರದ ಜ್ಞಾನನೇ ಇರ್ಪುಂಡು. ನಿಕ್ಲ ಪಾತ್ರನು ಕೇನನೆ ಇಜ್ಜಿ. ನಿಕ್ಲು ನಲ್ಲ ಕೆಲವರೇ ಉಲ್ಲರು. ಇದಂತೂ 100% ನಿಶ್ಚಿತವಾದುಂಡು. ಈ ಆತ್ಮಿಕ ಜ್ಞಾನನು ಜೋಕ್ಲು ಆತ್ಮಿಕ ಬಾಪರ್ದೆ ಪಡೆತೇರು. ಜ್ಞಾನ ಆದಾಯದ ಮೂಲ ಆದುಂಡು. ಮಸ್ತ್ ಧನ ತಿಕ್ಕುಂಡು. ಯೋಗರ್ದು ಆರೋಗ್ಯದ ಸಂಪಾದನೆ ಅರ್ಥಾತ್ ನಿರೋಗಿ ಕಾಯ ತಿಕ್ಕುಂಡು. ಜ್ಞಾನರ್ದು ಭಾಗ್ಯ ತಿಕ್ಕುಂಡು. ಇಂದು ರಡ್ಡುಲ ಮುಖ್ಯ ಸಬ್ಜೆಕ್ಟ್ ಆದುಂಡು. ಆಂಡಲ ಸಹ ಇಂದೆನು ಕೆಲವರು ಎಡ್ಡೆ ಧಾರಣೆ ಮಲ್ತೊನರು, ಕೆಲವರು ಕಡಿಮೆ ಧಾರಣೆ ಮಲ್ತೊನರು. ಐನರ್ದವರ ಭಾಗ್ಯಲ ಸಹ ನಂಬರ್ ವಾರ್ ತಿಕ್ಕುನು. ಶಿಕ್ಷೆನ ಅನುಭವಿಸಿದ್ದು ಪದವಿನ ಪಡೆಪೇರು. ಪೂರ್ಣ ನೆನಪು ಮಲ್ಪಂದೆ ಇತ್ತಂಡ ವಿಕರ್ಮ ವಿನಾಶ ಆದಪ್ಪುಜಿ. ಪಕ್ಕ ಶಿಕ್ಷೆನ ಅನುಭವಿಸೋಡಾಪುನು ಪದವಿಲ ಭ್ರಷ್ಟ ಆದಪ್ಪುಂಡು. ಎಂಚ ಶಾಲೆಡ್ಲ ಇಂದು ಈ ರೀತಿ ಆಪುನು. ಇದು ಬೇಹದ ಜ್ಞಾನ ಆದುಂಡು. ಇಂದೆರ್ದು ಜೀವನದ ದೋಣಿ ಪಾರಾಪುನು. ಆ ಜೀವನಡು ಬ್ಯಾರಿಸ್ಟ್ರಿ, ಡಾಕ್ಟರ್, ಇಂಜಿನಿಯರ್ ಇದ್ದಿನ ಓದೋಡಾಪುನು. ಇನ್ನೊಂದು ಒಂಜೇ ವಿದ್ಯೆ ಆದುಂಡು. ಯೋಗ ಬೊಕ್ಕ ಜ್ಞಾನೊಡ್ದು ಸದಾ ಆರೋಗ್ಯವಂತರು, ಐಶ್ವರ್ಯವಂತರಾಪರು, ರಾಜಕುಮಾರರಾದ ಬಿಡ್ಪಾರು. ಸೊರ್ಗುಡು ಹೂವೆ ವೈದ್ಯರು, ವಕೀಲರು ಪೂಜರು. ಅಲ್ಪ ಧರ್ಮರಾಜನ ಅವಶ್ಯಕತೆ ಒಪ್ಪುಜಿ. ಗರ್ಭ ಜೈದ ಶಿಕ್ಷೆ ಅವಡು ಧರ್ಮರಾಜನ ಶಿಕ್ಷೆ ಅವಡು ಪೂಜೆ. ಗರ್ಭ ಮಹಲ್ಡು ಮಸ್ತ್ ಸುಖಿ ಅದು ಮುಲ್ಪಾಂಡಲ ಗರ್ಭ ಜೈಲು ಶಿಕ್ಷಣ ಅನುಭವಿಸೋಡಾಪುನು. ಇದು ಮಹಾಂತ ಪಾತ್ರನು ನಿಕ್ಕಲು ಜೋಕುಲೆ ತೆರಿಯೊಂದರು. ಬಾಕಿ ಶಾಸ್ತ್ರೋಡು ಸಂಸ್ಕೃತಡು ಶ್ಲೋಕ ಇಂಚಿನೆಟ್ಟು ಮನುಷ್ಯರು ಬರೆತರು. ಸತ್ಯಗುಟ್ಟುವ ಭಾಷೆ ಉಪ್ಪುನು ಬಂದು ಕೇಳಿರು. ಇಂದೇಕ ಬಾಬಾ ತೆರಿಪವರು ದೇವತೆನ ಭಾಷೆ ಒವ್ವೋ ಅವೇ ನಡಪುನು. ಅಲ್ಪದ ಭಾಷೆ ಬೊಕ್ಕ ಉಲ್ಪಲ ಉಪ್ಪರೆ ಸಾಧ್ಯ ಇಚ್ಛೆ. ಅಲ್ಪ ಸಂಸ್ಕೃತ ಭಾಷೆ ಉಪ್ಪುಂಡು ಬಂದತ್ತು ದೇವತೆಲ್ನ ಬೊಕ್ಕ ಮನುಷ್ಯರನ್ನ ಒಂಜೇ ಭಾಷೆ ಇರ ಸಾಧ್ಯ ಇಚ್ಛೆ. ಅಲ್ಪದ ಭಾಷೆ ಒವ್ವೇ ಓವೋ ಅವೇ ನಡಪುನು. నేనికేను ಅವಶ್ಯಕತೆ ಇಚ್ಚಿ. ಸುರುಕು ಬಾಬರದ ಆಸ್ತಿನ ಪಡೆಯುಂಡು. ಕಲ್ಪದ ಪಿರವಡು ಎಂಚಿನ ಆದಿತ್ತನು ಅವು ಹಾಕೊಂಡು ಸುರುಕು ಬಾ ಆಸ್ತಿನ ಪಡೆಯುಂಡು. ಬೊಕ್ಕ ಹೂವೆ ಪಾತೆರೊಣಕೇನುಚ್ಚಿ 84 ಜನ್ಮ ಇಚ್ಚಿ ಬಂದಿತ್ತಂಡ 80 ಜನ್ಮ ರುಪ್ಪಾಡು, ಅದನ್ನ 82 ಆದುಪ್ಪಾಡು. ಈ ಪಾತೆರನ್ನು ಬುಡ್ದು ಬಿಡ್ಲಿ, ಕೇವಲ ಬಾಬನ್ನು ನೆನಪು ಮಾಡಲಿ. ಸ್ವರ್ಗದ ರಾಜ್ಯ ಭಾಗ್ಯ ಖಂಡಿತ ತಿಕ್ಕೊಣತ್ತೆ. ಮಸ್ತ್ ಸಾರಿ ನೀವು ಸ್ವರ್ಗದ ರಾಜ್ಯ ಭಾಗ್ಯನು ತೇತೊಂದಾರು. ಮಿತ್ತಿರ್ದು ಜಪ್ಪೊಡಾಪುಂಡು. ನಿಕ್ಲಿತ್ತೆ ಮಾಸ್ಟರ್ ಜ್ಞಾನಸಾಗರ, ಮಾಸ್ಟರ್ ಸಾಗ ಸುಖದ ಸಾಗರ ಆದುಲ್ಲರು. ನಿಕ್ಲು ಪುರುಷಾರ್ಥಿ ಆದುಲ್ಲರು. ಬಾಬಾ ಅಂತೂ ಸಂಪೂರ್ಣ ಆದುಲ್ಲೇರು. ಬಾಬಡ ವಾ ಜ್ಞಾನ ಉಂಡು ಅವು ಜೋಕ್ಲೆಡುಂಡು. ಅನ್ನ ನಿಕ್ಲೆ ಸಾಗರ ಬಂದು ಬನಡಾಪುಷಿ. ಸಾಗರ ಒಂಜೆ ಇಪ್ಪುಂಡು, ಕೇವಲ ಮಸ್ತ್ ಪುದರ್ನು ದೀತೇರು. ಬಾಕಿ ಜ್ಞಾನಸಾಗರದು ಪಿದರ್ನಂಚಿನ ಸುದೆಕ್ಲಾದುಲ್ಲಾರು. ನಿಕ್ಲು ಮಾನಸ ಸರೋವರ ಸುದೆಕ್ಲಾದುಲ್ಲಾರು. ಸುದೆಕ್ಲನ ಪುದರ್ಲ ಉಂಡು. ಬ್ರಹ್ಮಪುತ್ರ ಮಸ್ತ್ ಮಲ್ಲಾದುಂಡು. ಕಲ್ಕತ್ತೋಡು ಸುದೆ ಬೊಕ್ಕ ಸಾಗರದ ಸಂಗಮ ಉಂಡು. ಐಕ್ ಡೈಮಂಡ್ ಹಾರ್ಬರ್ ಪಂಡು ಪುದರುಂಡು. ನಿಕುಲು ಬ್ರಹ್ಮಮುಖ ವಂಶಲಿ ವಜ್ರ ಸಮಾನಾಪರು. ಮಸ್ತ್ ಮಲ್ಲ ಮೇಳ ಆಪುಂಡು. ಬಾಬಾ ಈ ಬ್ರಹ್ಮಣ ಶರೀರಡು ಬತ್ತದು ಜೋಕುಲೊಟ್ಟಿಗೆ ಮಿಲನ ಮಲ್ಪುರು. ಇದು ಮಾತಲ ತಿರುವಿನಂಚಿನ ಪಾತ್ರರಾದುಂಡು. ಆಂಡಲ ಕೂಡ ಬಾಬಾ ತೆರಿಪೋಯರು ಜೋಕುಲೆ ಮನ್ಮನಾಭವ. ಬಾಬನ ನೆನಪು ಮಲ್ತೊಂದೊಪ್ಪುಲೆ. ಆರು ಪ್ರಿಯಾತಿ ಪ್ರಿಯ ಮಾತ ಸಂಬಂಧದ ಸಾಕ್ರಿನಾದುಲ್ಲೇರು. ಆ ಸಂಬಂಧಿ ಮಾತೆಲ್ಲ ವಿಕಾರಿಯಾದುಲ್ಲೇರು. ಅಕ್ಲೆರ್ದು ದುಃಖನೇ ದಿಕ್ಕುನು. ಬಾಬನಿಕ್ಲೆಗ್ ಮಾತೆತ್ತಲ ಪ್ರತಿಫಲ ಕೊರ್ಪೇರು. ಮಾತ ಸಂಬಂಧದ ಪ್ರೀತಿನ ಕೊರ್ಪೇರು. ಎತೊಂಜಿ ಸುಖ ಕೊರ್ಪೇರು. ಈತು ಸುಖನ್ ಬೇತೇರ್ಲ ಕೊರ ಸಾಧ್ಯ ಚೇರಾಂಡಲ ಕೊರ್ರಂಡಲ ಸಹ ಅಲ್ಪಕಾಲಗಾದು. ಇದಕ್ಕೆ ಸನ್ಯಾಸಿಲು ಕಾಗವಿಷ್ಟ ಸಮಾನ ಸುಖ ಬಂದು ಪನ್ಪೇರು. ದುಃಖ ಧಾಮಡಂತೂ ಅವಶ್ಯವಾದ ದುಃಖ ನೆಪ್ಪುನು. ನಿಗಲು ಜೋಕುಲು ತೆರಿಯೊಂದರು ಎಂಕುಲು ಮಸ್ತ್ ಸಾರಿ ಪಾತ್ರನು ಅಭಿನಯ ಮಲ್ತದ. ಆಂಡ ಎಂಕುಲು ಶ್ರೇಷ್ಠ ಪದವಿನ ಎಂಚ ಪಡೆಯೋಡು ಪನ್ಪುನ ಚಿಂತೆ ಉಪ್ಪುನು. ಎಂಕುಲು ಅಲ್ಪ ಅನುತ್ತೀರ್ಣ ಬಲ್ಲಿ ಐಕಾದು ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುನು. ಎಡ್ಡೆ ಅಂಕಲರ್ದು ತೇರ್ಗಡೆ ಎರಡ ಶ್ರೇಷ್ಠ ಪದವಿನ ಪಡೆಯವರು. ಬೊಕ್ಕ ಅಕಲಿಗೆ ಖುಷಿಲ ಉಪ್ಪುಂಡು. ಮಹಾತೆಲ್ಲ ಒಂಜೆ ಸಮಾನ ಇರ ಸಾಧ್ಯ ಏತು ಯೋಗ ಉಂಡೋ ಆತೆ ಆಪೇರು. ಮಸ್ತ್ ಜನ ಇಂಚಿನ ಗೋಪಿಕೆಯರುಲ್ಲಿರು ಏಪಲ ಮಿಲನ ಮಲ್ತದಲ ಇಜ್ಜಿರು. ಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರೆ ಚಡಪಡಿಸವರು. ಸಾಧು ಸನ್ಯಾಸಿನ ಕೈತಲ್ಲಿ ಚಡಪಡಿಸವನಂಚಿನ ಪಾತ್ರ ಒಪ್ಪುಜಿ. ಮುಲ್ಪಂತು ಶಿವಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರೆಗಾದ ಬರ್ಪೇರು. ಆಶ್ಚರ್ಯದ ಪಾತ್ರರಂತೆ. ಬಾಬಾ ಎಂಗ್ಳೀರ್ನ ಬಾ ಜೋಕುಲಾದುಲ್ಲ ಬಂದು ಇಲ್ಲಲು ಕುಲ್ದು ನೆನಪು ಮಲ್ಪೇರು. ಆತ್ಮಗು ಸ್ಮೃತಿ ಬರ್ಪುಂಡು. ಜೋಕುಲು ತೆರಿಯುಂದೇರು. ಎಂಕುಲು ಶಿವ ಬಾಬಾರ್ದು ಕಲ್ಪ ಕಲ್ಪಲ ಆಸ್ತಿನ ದೆತ್ತೊಂದುಲ್ಲ. ಆ ಬಾಬನೆ ಕಲ್ಪದ ಬೊಕ್ಕ ಕೂಡ ಬೈದಿರು. ಅರೇನು ತೂ ಅಂದ ಇಪ್ಪರೆ ಸಾಧ್ಯ ಇಚ್ಚಿ. ಬಾಬಾ ವೈದ್ಯರು ಬಂದ ಆತ್ಮಗೂ ತಿಳಿದನು. ಶಿವ ಜಯಂತಿಯಲ್ಲ ಆಚರಣೆ ಮಾಡ್ಪೇರು. ಆಂಡ ಎಂಚಿನೆಲ್ಲ ತೆರಿಯುಂಚೀರು. ಶಿವಬಾಬಾ ಬರ್ತದ ಓದವೇರು. ಇದೆಲ್ಲ ತೆರಿಯುಂಚೀರು. ಕೇವಲ ನಾಮ ಮಾತ್ರಗೂ ಆಚರಣೆ ಮಾಡ್ಪೇರು. ರಾಜ ದಿನೊಲ್ಲ ಘೋಷಣೆ ಮಲ್ ಸಾರಿ ರಜಾ ದಿನೊಲ್ಲ ಘೋಷಣೆ ಮಲ್ಪುಚೀರು. ಏರು ಆಸ್ತಿನ ಕೊಡ್ತಿರೋ ಅರೆಗೆ ಮಹತ್ವನೆ ಕೊರ್ಪುಚೀರು. ಬೊಕ್ಕ ಏರಿಗೆ ಆಸ್ತಿನ ಕೊಡ್ತಿರೋ ಆರ್ನ ಪುದರ್ನು ಪ್ರಖ್ಯಾತ ಮಲ್ತು ಕೊಡ್ತೀರು. ಬಣ್ಣ ಕೃಷ್ಣನ ಪುದರ್ನು ವಿಶೇಷವಾದ ಬಾಬಾ ಬತ್ತದ ಭಾರತವನ್ನು ಸ್ವರ್ಗವಾದ ಮಾಡ್ತಿದ್ದರು. ಒರಿನ ಮಾತೆರೆಗ್ಲ ಮುಕ್ತಿ ತಿಕ್ಕು ಕೊರ್ಪೇರು. ಮಾತೆರ್ಲ ಇಂದೇನು ಇಷ್ಟ ಮಲ್ಪುನಕ್ಲು ನಿಕುಲು ತೆರಿಯೊಂದಾರು. ಮುಕ್ತಿರ್ದು ಬೊಕ್ಕ ಜೀವನ್ ಮುಕ್ತಿ ದಿಕ್ಕುನು. ಬಾಬಾತದ ಮಾಯದ ಬಂಧನೊಡ್ದು ಮುಕ್ತ ಮಲ್ಪೇರು. ಬಾಬಾಗ ಸರ್ವೇನ ಸದ್ಗತಿ ದತ್ತ ಪಂದು ಪನೊಡಾಪುನು. ಜೀವನ್ ಮುಕ್ತಿ ಅಂತೂ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ಮಾತೆರೆಗ್ಲ ತಿಕ್ಕುನು. ಬಾಬಾ ತೆರಿಪೇರು ಇತ್ತೆ ಪತಿತ ಪ್ರಪಂಚ ದುಃಖ ಧಾಮ ಆದುಂಡು. ಸತ್ಯೋಗೊಟ್ಟು ನಿಕ್ಲಿಗೆ ಏತೊಂಜಿ ಸುಖ ತಿಕ್ಕುನು. ಐಕ್ ಬಹಿಸ್ತು ಬಂದು ಪನ್ಪೇರು. ಅಲ್ಲ ಬಹಿಸ್ತಿ ದಾಯಗಾದ ರಚನೆ ಮಲ್ತೇರು. ಕೇವಲ ಮುಸಲ್ಮಾನರ ರಚನೆ ಮಲ್ತೇರು. ತಮ್ಮ ತಮ್ಮ ಭಾಷೆಡು ಕೆಲವರು ಸ್ವರ್ಗ ಬಂದು ಕೆಲವರು ಬಹಿಸ್ತು ಬಂದು ಪನ್ಪೇರು. ಸ್ವರ್ಗುಡು ಕೇವಲ ಭಾರತ ನೆಪ್ಪುಂಡು. ಇನ್ನು ಮಾತ ಪಾತ್ರಗಳು ನಿಖಲು ಜೋಕುಲ ಬುದ್ಧಿಡು ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ಕುಲ್ಲುಂಡು. ಯಾನ ಅಲ್ಲಾನ ಉದ್ಯಾನವನೊಡು ಪೋತೆ ಬಂದು ಒರಿ ಮುಸಲ್ಮಾನರು ಪಣೊಂದಿತ್ತೇರು. ಇನ್ನು ಮಾತಲ್ಲ ಸಾಕ್ಷಾತ್ಕಾರ ಆದುಂಡು. ಡ್ರಾಮಡು ಸುರುದೇ ಅವು ಮಾತಲ್ಲ ನಿಗದಿಯಾದುಂಡು. ಡ್ರಾಮಡು ಇಂಚಿನ ಮಾತ ಆಪುಂಡು ಕ್ಷಣ ಕಣ್ಣಿನ ಬಂದಿತ್ತನ ಇಂದು ಸುರುಕು ಆದಿತ್ತನ ಬಂದು ಪನ್ಪೇರು. ಎಲ್ಲ ಇಂಚಿನ ಆಪುಂಡು ಇಂದು ಏರಿಗ್ಲ ಗೊತ್ತು ಜೈನದವರ ಡ್ರಾಮದ ಮಿತ್ತ ನಿಶ್ಚಯ ಉಪ್ಪುಂಡು. ಇಂದೆಟು ಹೂವೆ ಚಿಂತೆ ಉಪ್ಪುಜಿ. ಎಂಕ್ಲೆಗಂತೂ ಬಾಬಾ ಆಜ್ಞೆ ಮಾಡ್ತಿದ್ದರು. ಏನೋ ನೋರಿಗೆ ನೆನಪು ಮಲ್ಪಲೆ, ತಮ್ಮ ಆಸ್ತಿಯನ್ನು ನೆನಪು ಮಲ್ಪಲೆ. ಮಾತೆಲ್ಲ ಸಮಾಪ್ತಿ ಅವಡಾಪುಂಡು. ಏರು ಎರೆಗಾದಲ ಒರಿಯುಜೀರು. ಸಾವು ಬತ್ತನು ಬಂದಿತ್ತನ ಬಿದರ್ದು ಹೋಗಿರು. ಬುಲಿಪೆರೆಗಳ ಪುರ್ಸೋದು ಪೂಜೆ ಶಬ್ದನೆ ಬರ್ಪುಜಿ. ಇತ್ತೆತ್ತಂತೂ ಮನುಷ್ಯರನ್ನ ಪುನಃ ಪೊತ್ತವನ ಬೊನ್ನೆಲ್ಲ ಸಹ ದೆತ್ತೊಂದು ಎತ್ತೊಂಜಿ ಪರಿಕ್ರಮಣ ಮಲ್ಪೇರು. ಈ ಭಾವನೆ ಕುಲ್ದುಪ್ಪುಂಡು. ಅಂಡ ಅವು ಇನ್ನು ಮಾತಲ್ಲ ಸಮಯದ ವ್ಯರ್ಥವಾದುಂಡು. ಇಂದೆಟ್ಟದಾದುಂಡು ಮಣ್ಣು ಮಣ್ಣು ಸೇರ್ದು ಹೋಗುಂಡು. ಇಂದೆರ್ದು ಭಾರತ ಪವಿತ್ರ ಅದು ಬುಡ್ಬುಂಡೆ. ಪತಿತ ಪ್ರಪಂಚಡು ಹೂವೆ ಕರ್ಮ ಮಲ್ತಂಡಲ್ಲ ಪತಿತ ಕರ್ಮನೆ ಮಲ್ಪೇರು. ದಾನ ಪುಣ್ಯ ಅಂಚಿನ ಮಲ್ತೊಂದು ಬೈದೇರು. ಐದವರ ಇಂದೆರ್ದು ಭಾರತ ಪಾವನಾದುಂಡೆ. ನಲ್ಲ ಏನೇನು ಜಪ್ಪೊಡಾಪುಂಡು. ಸತ್ಯವು ಕೊಟ್ಟು ಸೂರ್ಯವಂಶೀರಾಯರು. ಐದು ಬೊಕ್ಕ ಏನೇನು ಜಪ್ಪೊಡಾಪುಂಡು. ನಿಧಾನ ನಿಧಾನವಾದ ಜಪ್ಪೇರು. ಏತಾಂಡಲ ಯಜ್ಞ ತಪ ಇಂಚಿನ ಮಲ್ತಂಡಲ ಸಹ ಬಲೆ ನನಜಿ ಜನ್ಮಡು ಅಲ್ಪಕಾಲದ ಫಲ ತಿಕ್ಕೊಂಡು. ಎರಾಂಡಲ ಹಾಲು ಕರ್ಮ ಮಲ್ತಂಡಲ ಸಹ ಐತ ಪ್ರತಿಫಲ ಅಕ್ಲೆ ತಿಕ್ಕೊಂಡು. ಬೇಹದ್ದದ ಬಾಬಾ ಗೊತ್ತುಂಡು ಜೋಕ್ಲಿಗ್ ಓದೆರೆ ಬೈದೆ ಬಂದು ಸಾಧಾರಣ ಶರಣು ದೆತೊಂದೆರು. ಹೂವೇ ತಿಲಕ ಇಂಚಿನ ದೀಪನ ಅವಶ್ಯಕತೆ ಇಜ್ಜಿ. ಭಕ್ತರಂತೂ ಮಸ್ತ್ ಮಲ್ಲ ಮಲ್ಲ ಅದು ತಿಲಕನು ದೇವನೀರು. ಅಂಡ ಕೆಲವರು ಐಟು ಮಸ್ತ್ ಮೋಸ ಮಲ್ಪೇರು. ಬಾಬಾ ತೆರಿಪೇರು ಯಾನ ಸಾಧಾರಣ ಶರಣು ಬರ್ಪೆ ಪತ್ತೊಂದಿಕ್ಕಲು ಜೋಕ್ಲಿಗೆ ಹೋದವೆ. ಇದು ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಕೃಷ್ಣನ ಪುದರ್ನ ದಾಯ ಪಾಡ್ದೇರು. ಮುಲ್ಪೈಂದನ ನಿರ್ಣಯ ಮಲ್ಪನ ಬುದ್ಧಿಲ ಇಚ್ಚಿ. ಇತ್ತೆ ಬಾಬಾ ಸರಿ ತಪ್ಪುನು ನಿರ್ಣಯ ಮಲ್ಪನ ಬುದ್ಧಿನ ಕೊರ್ತೇರು. ಬಾಬಾ ತೆರಿಪೇರು ನಿಕುಲು ಯಜ್ಞ ತಪ ದಾನ ಪುಣ್ಯನು ಮಲ್ತೊಂದು ಶಾಸ್ತ್ರನು ಓದೊಂದು ಬೈದೇರು. ಐನದವರ ಆ ಶಾಸ್ತ್ರಡು ಎಂಚಿನಾಂಡಲ ಉಂಡೆ. ಯಾನಂತೂ ನಿಕ್ಲಿಗ್ ರಾಜಯೋಗನು ಕಲ್ಪದ ವಿಶ್ವದ ರಾಜ್ಯ ಭಾಗ್ಯನು ಕೊಡ್ತೇನೆ, ಅತ್ತ ಕೃಷ್ಣೆ ಕೊಡ್ತೇನೆ. ಪರಿಶೀಲನೆ ಮಲ್ಪಲಿ. ಬಾಬಾ ಈ ರೀತಿ ತೆರಿಪದರು ಬಂದು ಪನ್ಪರು. ಕೃಷ್ಣಂತೂ ಇಲ್ಲಿಯ ರಾಜಕುಮಾರ ಆದುಳ್ಳಿ. ಕೃಷ್ಣ ಎಂಚ ತೆರಿಪರು. ಬಾಬಾ ಈರ್ನವೇ ಮಹಾ ರಾಜ ಯೋಗದ್ದು ಎಂಗುಲು ಈ ರೀತಿಯಪ್ಪ. ಬಾಬಾ ತೆರಿಪರು ಜೋಕ್ಲಿ ಶರೀರದ ಮಿತ್ತ ಹೂವೆ ಭರವಸೆ ಇಚ್ಚಿ. ಐನದವರ ಮಸ್ತ್ ಪುರುಷಾರ್ಥ ಮಲ್ಪಡಾಪನು. ಬಾಬಾ ಇಂಚಿನಕಲು ಮಸ್ತ್ ಎಡ್ಡೆ ನಿಶ್ಚಯ ಬುದ್ಧಿದಕಲು ಬಂದು ಬಾಬಾಗ ಸಮಾಚಾರ ತೆರಿಪೇರು. ಬಾಬಾ ಪನ್ಪೇರು ನಿಶ್ಚಯ ಒಂತೆಲ್ಲ ಇಜ್ಜಿ ಬಂದಿತ್ತನ ಯಾನು ಕೇನುವೆ ಯಾನ್ ಪನ್ಪೆ ಏರೇನು ಮಸ್ತ್ ಪ್ರೀತಿ ಮಲ್ಪವನು ಅಕುಲು ಇನಿ ಹೆಜ್ಜೇರು. ಬಾಬಂತೂ ಮಾತೆರ್ನಲ ಜೊತೆ ಮಸ್ತ್ ಪ್ರೀತಿ ಇರ್ದು ನಡಪೇರು. ಯಾನಿ ಎಂಚಿನ ಕರ್ಮ ಮಲ್ಪೇನೋ ಏನಂತುದು ಬೇತಕ್ಲು ಮಲ್ಪೇರು. ಕೆಲವರಂತೂ ವಿಕಾರಡು ಪೋದು ಕೂಡ ಬತ್ತದು ಮುಚಿದ್ದಿಯನ್ನು ಕುಲ್ವೇರು. ಬಾಬಾ ಕೂಡಲೇ ಸಂದೇಶಿಗೆ ತೆರಿಪದು ಬಿಡ್ಪೇರು. ಇಂಚಿನ ಕರ್ಮ ಮಲ್ಪನಕ್ಲು ಮಸ್ತ್ ನಾಜೂಕಾದು ಪೋಪೇರು. ದುಂಬು ನಡಪೆರೆ ಸಾಧ್ಯ ಅದು ಪೂಜೆ ಅಂತಿಮದ ನಾಜೂಕು ಸಮಯಡು ಎರಾಂಡಲ ಒಂತೆ ದಾದಾಂಡಲ ಮಲ್ತಂಡಲ ಸಹ ಒರಾಣೆ ಅಕ್ಲಮಿತ್ತು ಕ್ರಮ ದೆತನೊಡಾಪನು. ದುಂಬು ಪೋಯಿಲಕ ನಿಕಲು ಮಸ್ತ್ ಪರು ಬಾಬಾ ಎಂಚೆಂಚಿನ ಮಲ್ಪೇರು ಬಂದು ಬಾಬನೇ ಶಿಕ್ಷಣ ಕೊರ್ಪೂಜೆರು. ಧರ್ಮರಾಜನ ಮೂಲಕ ಕೊರ್ಪವರು. ಜ್ಞಾನನು ಪ್ರೇರಣದ ಮಾತ್ ಪಾತರಿಜ್ಜಿ. ಭಗವಂತ ಹೇ ಪತಿತ ಪಾವನ ಬದುದು ಎಂಕ್ಲೇನ ಪಾವನ ಮಲ್ಪಲೆ ಬಂದು ಮಾತ ಮನುಷ್ಯರು ಲೆಪ್ಪೇರು. ಮಾತ ಆತ್ಮ ಕರ್ಮೇಂದ್ರದ ಮೂಲಕ ಲೆಪ್ಪೇರು. ಬಾಬನೆ ಜ್ಞಾನದ ಸಾಗರ ಆದುಲ್ಲಿ ರಾರ್ನ ಕೈತಲು ಮಸ್ತ್ ವಿಭಿನ್ನ ಪ್ರಕಾರದ ಸಾಮಾನುಲುಂಡು. ಇಂಚಿನ ಸಾಮಾನು ಬೇತೇರ್ನ ಕೈತಲ್ಲ ಇಚ್ಚಿ. ಕೃಷ್ಣನ ಮಹಿಮೆ ಸಂಪೂರ್ಣ ಬೇತೆಯಾದುಂಡು. ಬಾಬಾ ಶಿಕ್ಷಣದ್ದು ಮೊಕಲು ಲಕ್ಷ್ಮೀನಾರಾಯಣ ಇಂಚೈರು ಮಲ್ಪವನಾರಂತ ಬಾಬನೇ ಆದುಲ್ಲಿರು. ಬಾಬಾ ಬತ್ತದ ಕರ್ಮ ಕರ್ಮ ವಿಕರ್ಮದ ಗತಿನ ತೆರಿಪವರು. ಇತ್ತೆ ನಿಕಲ ಮೂಜಿನೆ ಕಣ್ಣು ದೇದಿಂಡು ನಿಕಲು ತೆರಿಯೊಂದರು. ಇಂದು 5000 ವರ್ಷದ ಪಾತೆರ ಆದುಂಡು. ಇತ್ತೆ ಇಲ್ಲಗು ಪೋಡಾಪುಂಡು ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಇಂದು ಸದರ್ಶನ ಚಕ್ರತ್ತೆ ನಿಕ್ಲ ಪುದರಾದನು ಸದರ್ಶನ ಚಕ್ರಧಾರಿಲು ಬ್ರಾಹ್ಮಣ ಕುಲ ಭೂಷಣರು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಲಕ್ಷಾಂತರ ಅಂದಾಜಿಡು ಸದರ್ಶನ ಚಕ್ರಧಾರಿಲು ಆಪಿರು. ನಿಕ್ಲ ಏತೊಂಚಿ ಓದುವರು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಈ ಸಮಯ ಮಸ್ತ್ ನಾಜೂಕಾದುಂಡು. ಐನಿರ್ದವರ ಒವ್ವೆ ಉಲ್ಟಾ ಕರ್ಮ ಮಲ್ಪೆರೆ ಪಲ್ಲಿ. ಕರ್ಮ ಅಕರ್ಮ ವಿಕರ್ಮದ ಗತಿನ ಗಮನೊದ್ದಿ ಒಂದು ಸದಾ ಶ್ರೇಷ್ಠ ಕರ್ಮಣಿ ಮಲ್ಪೊಡಾಪುಂಡು. ರಡ್ಡು ಯೋಗರ್ದು ತಮ್ಮ ಕಾಯನ್ನು ಸದಾ ಕಾಲವಾದ ನಿರೋಗಿಯಾದ ಮಲ್ತೊನೊಡಾಪುಂಡು. ಒರಿ ಪ್ರಿಯಾತಿ ಪ್ರಿಯ ಬಾಬನೇ ನೆನಪು ಮಲ್ಪೊಡಾಪುಂಡು. ಬಾಬರ್ದು ಅವಿನಾಶಿ ಜ್ಞಾನದಾನ ತಿಕ್ಕೊಂಡು ಐನು ದಾನ ಮಲ್ಪೊಡಾಪುಂಡು. ವರದಾನ ಸಹನಶೀಲತೆದ ಗುಣದ ಮೂಲಕ ಕಠೋರ ಸಂಸ್ಕಾರನು ಶೀತಲಾದ ಮಲ್ಪುನಂಚಿನ ಸಂತುಷ್ಟಮನೆ ಭವ. ಎರಡು ಸಹನಶೀಲತೆದ ಗುಣ ಉಪ್ಪುಂಡು ಆಕಲ ಚಹರ ಹಿಡಿದು ಸದಾ ಸಂತುಷ್ಟತೆ ತೋಜಿದು ಬರ್ಪುಂಡು. ಏರು ಸ್ವಯಂದು ಸಂತುಷ್ಟ ಮೂರ್ತಿಯಾದ ಉಪ್ಪಿರೋ ಅಕಲು ಬೇತೆಗ್ಲಿನ ಸಂತುಷ್ಟ ಮಲ್ಪಿರು. ಸಂತುಷ್ಟಾಪನ ಪಂಡ ಸಫಲತೆಯನ್ನು ಪಡೆಪುನಾದುಂಡು. ಏರು ಸಹನಶೀಲ ಆದ ಉಪ್ಪಿರೋ ಅಕಲು ಕಠೋರ ಸಂಸ್ಕಾರ ಅತ್ತನ ಕಠಿಣ ಕಾರ್ಯ ಶೀತಲ ಬೊಕ್ಕ ಸಹಜ ಮಲ್ತು ಬಿಡ್ಪಿರು. ಅಕಲ ಮೋಹನೆ ಗುಣಮೂರ್ತಿಯಾದ ತೋಜಿಂಡು. ಇಂಚಿನಕ್ಲಿಗೆ ಡ್ರಾಮದ ಪಟ್ಟೆದ ಮಿತ್ತು ಸ್ಥಿರ ಸಾಧ್ಯ ಆಪುಂಡು. ಸ್ಲೋಗನ್: ಏರು ವಾಣಿದ ಮೂಲಕ ಬದಲಾಪುಜಿರೋ ಅಕ್ಲಿನ ಶುಭ ಪ್ರಕಂಪನದ ಮೂಲಕ ಪರಿವರ್ತನೆ ಮಲ್ಪುಲಿ. ಅವ್ಯಕ್ತ ಸೂಚನೆ: ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣ ಮಲ್ಪುಲಿ. ಎಂಚ ಬ್ರಹ್ಮಭಾವನ ಪಾತೆರ ಪರಿಸ್ಥಿತ ಪಾತೆರ ಕಡಿಮೆ ಪಾತೆರ ಬೊಕ್ಕ ಮಧುರ ಪಾತೆರ ಇಂಚಿತ್ತನು ಆದಿತ್ತನು. ಇಂಚಿನ ಯಥಾರ್ಥ ಪಾತೆರನು ಪಾತೆರ್ಲೆ ಕಾರೋ ಬರಗಾದು ಪಾತೆರ ಪಂಡ ಕಾರಬರಗಾದ ಪಾತೆರೊಡಾಪುನ ಅಂಡ ಐನು ಮಲ್ಲಾದ ಮಲ್ಪೊಚ್ಚಿ. ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮೊಡು ಫಾಲೋ ಫಾದರ್ ಮಲ್ಪುಲೆ. ಪ್ರತಿ ಪಾತೆರೊಡು ಮಧುರತೆ ನಮ್ರತೆದ ಮಹಾನತೆ ಆದ ಉಂಡು. ಬೇಕಾದ ಸ್ವಯಂನು ನಿಮಿತ್ತೆರು ಬಂದು ತೀರಿದು ಪ್ರತಿ ಕಾರ್ಯ ಮಲ್ಪುಲೆ. ಅಪಗ ಮಹಾನತೆದ ಜೊತೆ ನಮ್ರತೆ ಬರ್ಪುಂಡು ಬೊಕ್ಕ ಸಫಲತಾ ಮೂರ್ತಿ ಆಪರು. ಅಚ್ಚ, ಓಂ ಶಾಂತಿ.